Hey guys, welcome back to Mamitha Tulu vlogs channel. Ite nama ulla triptaka navu. So ini lagi pada like ane timpuna packling. Timpuna packling ni dress ya. English. Now. Uniform. So dana. Ani Maggie party. Munna nana birthday the like coding like ice cream. So gobuga pandenni gobuga panda games mata. Games. English. ಫಸ್ಟ್ ಟೈಮ್ ಅಂತ ಐಸ್ ಕ್ರೀಮ್ ಮತ್ತೆ ಬಗ್ಗೆ ಮಾ ಸುದ್ದಿಗ್ಲಿಜ್ಜೆ ಗೇಮ್ಸ್ ಕ್ಯಾನ್ಸಲ್ ಎಂಕಲ್ನೈತ ಪ್ರಾಂಕ್ ಕಾಲ್ ಪ್ರಿಪರೇಷನ್ ನಾವು ಇರ್ತೇನೆ ಆ ಡೇಗೆ ಇಂಕ್ಲಿಗೆ ಐಟಮ್ ಬರ್ತೇನೆ ಇಂಕಲ್ ಬಿಸಿ ಅಪ್ಪ ಸೊ ಲೆಟ್ಸ್ ಸಿ ದಾದಾ ಪುಂಟ್ ಬಂದ್ರೆ ನಾವು ಮಲ್ಪನ ಎಕ್ಸಾಮ್ ಮಲ್ತಲ್ಲ ಅಪ್ಡೇಟ್ಸ್ ನೆಕ್ಸ್ಟ್ ಗೊತ್ತಾಪ ಇಂಥ ಐಟಮ್ಸ್ ಉಂಟು ಇಪ್ಪಂತ ದಾಲ ಡಿಸ್ಟರ್ಬೆನ್ಸ್ ಹೆಚ್ಚು ಬಂದು ದಾಲ ಡಿಸ್ಟರ್ಬೆನ್ಸ್ ಹೆಚ್ಚು ಬಂದು ಈಗ ಬಿತ್ತು ಬೈದ ಪಿದಾಡ್ದು ಬರ್ತಾ ಮೂಲ್ ಕುಲ್ಕನ್ ಓಕೆ ಗೈಸ್ ಪ್ಲೇಸ್ಮೆಂಟ್ ತಿಕ್ಕಡ್ ಶೋ ಐಟಮ್ಸ್ ಮಾತ್ರ ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಾ ತೋಜಮ್ಮ ಬರಡ್ ಗ್ಲಾಸ್ Mamitha Tulu vlogs ada ಇಂಚ್ ಮಾತೊಂದು ಲೈಕ್ ಕಬಾಬ್ ಬರ್ತೇನೆ 80 ಬೈಜಾ 80 ಚೂಕ ಚಿಪ್ಕ ಬೇತೇನೆ ಬೈದು ಮೂಲು ಇದೆ ಪಾಡೋತಾರೆ ಸ್ಟಾರ್ಟಿಂಗ್ ಲೆಟ್ಸ್ ಹ್ಯಾವ್ ಇಟ್ ಗೋಬಿ ಸೊ ನಮ್ಮ ಮತ್ತೆ ತಿಂದು ಮಾತಾಡ ಪ್ರ್ಯಾಂಕ್ ಕಾಲ್ ಮಲ್ಪುಜ ನಮ್ಮ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ಬಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ವ್ಲಾಗ್